ಕಾಗಿನಹರೆ ಪಂದ್ರ ಒಂಜಿ ಪ್ಲೇಸ್ ಪೋಂದುಲ್ಲೈತೆ. ದಿಸ್ ಈಸ್ ಎಡಕುಮಾರಿ ವ್ಯೂ ಪಾಯಿಂಟ್. ಎಡಕುಮಾರಿ ಕಟ್ ಅಂಜಲಿ ಅಕ್ಕ ಎಡ್ಡ ಆಲೂ ಪರಾಟ ಮಂತ್ ಕೊಡ್ದಿತ್ತೀರಿ. ಎಡ್ಡ ಬ್ಯಾಟಿಂಗ್ ಆಂಡ್ ಸೂಪರ್ ಇತ್ತು. ಥ್ಯಾಂಕ್ಸ್ ಅಂಜಲಿ ಅಕ್ಕ. ನಮ್ಮತ್ತೆ ಎಡಕುಮಾರಿ ವ್ಯೂ ಪಾಯಿಂಟ್ ತಲುಪಲ್ಲ. ಎಡಕುಮಾರಿಗೆ ಇಂಚಿನ ಪುದರ್ ದೀಪರ ಮಾರೆ. ದಿಸ್ ಈಸ್ ಎಡಕುಮಾರಿ ವ್ಯೂ ಪಾಯಿಂಟ್ ತುದಾಂಡು ನಾನೈತೆ ಕುಡೊಂಜಿ ಕಾಗಿನಹಾರ ವ್ಯೂ ಪಾಯಿಂಟ್ಗೆ ಪೋಯಿ ತೂಕ ವ್ಯೂ ಮಾತ್ರ ಮಸ್ತ್ ಸಾಕತ್ತಾದಿತ್ತು ಒಂದುಲ್ಲ. ಬಟ್ ಪೂರಲ್ಲ ಸೇಮ್ ಪಂಡ ಒಂದು ಆಂಡ ಒಂಜೊಂಜಿ ಕಡೆ ಒಂಜೊಂಜಿ ವ್ಯೂ ಪಾಯಿಂಟ್ ಎಂಚ ತೋಜುಂಡು ಒಂದು ತೋಲಿ ಮಸ್ತ್ ದಿನ ಉಂಡು. ಒಂಜಿ ರೈಡ್ ಪೋವಂದೆ ಮಸ್ತ್ ದಿನ ಉಂಡು. ಸೊ ಈ ವೀಕೆಂಡ್ ಒಂಜಿ ರೈಡ್ ಒಂಥರ ಮೈಂಡ್ ರಿಲೀಫ್ ಉಂಡು. ಗುಡ್ ಪಿರಾಡು ಪೋಪುನ ಒಂಜಿ ಮಲ್ಲ ಸಮಸ್ಯೆ ಮಾರೆ. ಧೂಳುಡು ಇಂಚಿನ ಆಫ್ ರೋಡ್ ಧೂಳು ಬಾರ ಅಪ್ಪುಜಿ. ಗಾಗಲ್ಸ್ ಎಲ್ಲಾಡು ಬಿಡ್ದು ಹೋಯ್ತಾರೆ. Taking right.
ಶ್ರೀ ಬಜರಂಗಬಲಿ ಏನಾ ಕಾಫಿ ಬೀಜಾಗಿ ಮರ ಓ ಎಲ್ಲಿ ಒಂಜಿ ಕೂಡಂಗಡಿ ಬ್ರೇಕ್ ಅದು ಕೂಡ ಪಿದಾರ್ದ ಆಂಡ್ ಆಲ್ಮೋಸ್ಟ್ ಇನ್ನಿತ್ತ ಡೇ ಕಂಪ್ಲೀಟ್ ಒಂದು ಬತ್ತುಂಡು ನನ್ನ ಆನ್ ದ ವೇ ದಾದಾಂಡ್ಲ ವ್ಯೂ ಪಾಯಿಂಟ್ ಇತ್ತಂಡ ತೂವೊಂದು ಸೀದಾ ಇಲ್ಲಾಗ ಹೋಗ್ನು ಭೂಷಣ್ ಪಂಡೆ ಬಿಸಿಲೆ ಘಾಟದ ಆ ರೋಡ್ಗೆ ಅದು ಪೋಯಿ ಅಲ್ಪ ಕೆಲವು ವ್ಯೂ ಪಾಯಿಂಟ್ ಪೂರ ತಿಕ್ಕೊಂಡು ತೂಕದಾದೊಂದು ಒಂದಿಲ್ಲ ಭೂಷಣ್ ಒಟ್ಟಿಗೆ ಬತ್ತನ ಒಂಜಿ ಅಡ್ವಾಂಟೇಜ್ ದಾದ ಪಂಡ ಒಂಜಿ ಗೂಗಲ್ ಮ್ಯಾಪ್ ಇತ್ತಲೇಕ ಹೆಂಗೆ ಓಲ್ಲ ಹೆಂಗ್ಲೆ ಗೂಗಲ್ ಮ್ಯಾಪ್ ಬಾರ್ದು ಪೋಪುನ ಒಂಜಿ ಸಿಚುವೇಶನ್ ಮಸ್ತ್ ಕಡಿಮೆ ಸುರಕ್ಕೆ ಪ್ರಿಪೇರ್ ಆದ ಪೂರ ಬರ್ಪಿ ಆ್ಯಕ್ಚುಲಿ ಭೂಷಣ್ ಕೋಡೆ ಪಿದಾಡ್ಗ ಬಂತೆ ಬಟ್ ಹೆಂಗೆ ದೂರ ಮತ್ತು ಪೋಪ್ನ ಬಂದು ಪ್ಲೇಸ್ನೇ ಡೀಟೇಲ್ ಗೊತ್ತಿಜ್ಜಿ ಸೀದಾ ಲಕ್ಕೊಂದು ಪಿದಾಡ್ದೀನಿ ಸೊ ಪ್ಲ್ಯಾನ್ ಕೆಲವರ ಪ್ಲ್ಯಾನ್ ಮಂತು ಪೋಂಡ ನಮ್ಮ ಕಾತಡ್ಡೆ ಎಂಜಾಯ್ಮೆಂಟ್ ಬರಾಬಜ್ಜಿ ಸೊ ಇನ್ನು ಖುಷಿ ಉಂಡು ಮಧ್ಯಾಹ್ನದ ಒಂಜಿ ಫುಡ್ಡೆಲ್ಲ ಎಡ್ಡೆ ಇತ್ತಂಡು ಥ್ಯಾಂಕ್ ಯು ಭೂಷಣ್ ಆ್ಯಂಡ್ ಫ್ಯಾಮಿಲಿ. ನೆಕ್ಸ್ಟ್ ರೈಡ್ ಏಪ ಅಂದೊಂದು ಇನ್ಸ್ಟಾಗ್ರಾಮ್ ಫಾಲೋ ಮನ್ಪಲೆ ಸೊ ITN ಅಪ್ಡೇಟ್ ಮನ್ಪೆ ಬಿಸಿಲೆ ಘಾಟ್ಗೆ ಅದು ಪೋಂದಿಲ್ಲ ಸನ್ಸೆಟ್ ಅವರು ತುಂಬ ವ್ಯೂ ಪಾಯಿಂಟ್ ಅಡಿಗೆ ಎತ್ತೋಡು ಮರ ಜನ ನಮಗೆ ಸನ್ಸೆಟ್ ವ್ಯೂ ತಿಕ್ಕುಚ್ಚಿ ಸೊ ತೂಕ ಸಿಂಗಲ್ ರೋಡ್ ಮಲ್ದಿರು ಎದುರುಡ್ದಲ್ಲ ಗಾಡಿ ಸ್ಪೀಡ್ ಅದು ಬತ್ತಂಡಲ್ಲ ಜಾಗ ಇಜ್ಜಿ ಸೈಡ್ಗೆ ಹೊರ್ರೆ ರೆಡ್ ಕಾರ್ ಬತ್ತಂಡು ಎಂಚ ಮೂಲು ಸೈಡ್ ಹಾಕಿರು ಹಾಂ ಮನ್ಪುನ ಮಂತದೇರು ಒಂಚೂರಾಗೆಲ್ಲ ಮನ್ ಬರೋದನ್ನೇ ಏನೋ ರೋಡೆ ಮನ್ ಬರವಲ್ಲಿ ಮರ ಹೋಗ್ಕೊಂಡ ನಾನು ಬರ వచ్చినట్టే ಕಾರು ಇಜನಲ್ಲಿ ಅಲ್ಲಿ ಗೇಟ್ ಬಾಡು ಕಾರುಗಳಿಗೆ ಪ್ರವೇಶವಿಲ್ಲ ಓನ್ಲಿ ದ್ವಿಚಕ್ರ ವಾಹನಗಳಿಗೆ ಮಾತ್ರ ಪ್ರವೇಶ ಅಂತ ಹಾಂ ಅವಳ ಹೆಜ್ಜೆ ಒಂದು ಹೆಜ್ಜೆ ಟಾರೆ ಅವಳೊಂದು ಗೇಟ್ ಮನ್ಕೊಂಡು ಕಾಲು ಬೈಕ್ ಹೋಗ್ಬನ ಅಥವಾ ಮಾತ್ರ ಮೂಲ ಅಡ್ಡ ಬೈಕ್ ಪಾಸ್ ಆಪ್ನೇ ಬಂಗೋಡು ಮಾರ ಹಾಂ ಅವಳು ಎದುರು ಬತ್ತುಂಡಲ್ಲ ಹಾಂ ಎಂಚಿನ ಅನ್ನೊಂದು ದಾದ ಅನ್ಪುನು ಅಕ್ರೆ ಪಾಡ್ರ ಅಂತೀರು ಕಾಂಕ್ರೀಟ್ ವಾಡ್ದಿರು ಹಾಂ ನನ್ನ ರಡ್ಡ್ ಸಬ್ಸ್ಕ್ರೈಬರ್ ಎದುರು ಪೋಂದಿಲ್ಲ ಜಾಲಿಡು ದಾಲಾಡು ಓ ಅಡಿ ಪುಲಿ ಬರೋದು ಮಾರ ಪೆಟ್ರೋಲ್ ಪಾಡ್ದೆ ಖಾಲಿ ಆತಜಿ ಓ ಮೈಲೇಜ್ ಎಡ್ಡುಂಡು ಮಾರ ವಾವ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಇನ್ನಿತ ವ್ಲಾಗ್ನ ಇಡೆಗೆ ಎಂಡ್ ಮಂತ್ ಒಂದಿಲ್ಲ ನನ್ನ ಹೊಸ ಜಾಗಡೆ ಹೊಸ ವ್ಲಾಗ್ ತಿಕ್ಕಾಗ ಅಂಟಿಲ್ ದೆನ್ ಟೇಕ್ ಕೇರ್ ಟಾಟಾ ಬಾಯ್ ಸಿಯಾ.